ಸೊಲ್ಮೆಲು ಒಡಿಪುಡ್ದು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ಬನ್ನಂಜೆ ಬಾಬು ಅಮೀನ್ ಜಾನಪದ ವಿದ್ವಾಂಸ ಪಾತ್ರರುಂದುಲ್ಲೆ ಇನಿ ಎಲ್ಲಂಜಿ ಮೂಜಿ ದಿನ ತುಳುನಾಡಾದ್ಯಂತ ನಮ್ಮ ದೀಪಾವಳಿ ಪರ್ವನು ಭಾರಿ ವೈಭವಡು ಆಚರಣೆ ಮಲ್ತೊಂದುಲ್ಲ. ದೀಪಾವಳಿ ಪರ್ವ ನಂಗೆ ಅತ್ಯಂತ ಪ್ರಾಮುಖ್ಯವಾದ ಪರ್ವ. ದಾಯಿಗೆ ಪಂಡಗ ನಮ್ಮ ತುಳುವೆರು ಕೃಷಿ ಪ್ರಧಾನವಾಯಿನ ಭೂಮಿನೇ ನಮ್ಮೊಂದು ಪುನಗಲು ನಮ್ಮದ ಬಂಜಿದ ಕುಜಾಟ್ನೆಗೆ ಅರಿ ಬಾರು ಐತವೇ ಆಯ್ನಂಚಿತ್ತಿನ ಉಣುಪು ನಂಗೆ ಅಗತ್ಯ ಇತ್ತಿನಿಟ್ಟವರ ನಮ್ಮ ಭೂಮಿ ಅಪ್ಪೇನು ಭಾರಿ ಒಂಜಿ ಅಕರಾಸ್ತೆಡು ಪ್ರೀತಿಡು ನಮ್ಮ ಪೂಜೆ ಮಲ್ತೊಂದು ಬರ್ಪ. ಇಡೀ ವರ್ಷ ಕಾರ್ತಿ ಸುಗ್ಗಿ ಕೊಳಕೆ ಇಂಚ ಮೂಜಿ ಬುಳೆ ಮಲ್ತದು ಬಂಜಿದ ಕುಜಾಟ್ನಿಗೋಸ್ಕರ ಅವೇನು ನಮ್ಮ ಉಪಯೋಗ ಮಲ್ತೊಣ್ವ. ಆಯ್ನೀಟ್ ಅವರ ಭೂಮಿ ಅಪ್ಪೇನು ಬೇತೆ ಬೇತೆ ಪೊರ್ತುಡು ಹೊರ ಸೋಣ ತಿಂಗಳು ಹೊಸತು ಬಾರು ಉತ್ಪತ್ತಿ ಆಪಿನ ಆ ಕುರಲ್ ಪರ್ವ ಕುರಲ್ ಹೊಸ ಪುದಾರ್ ಪಂಪೇರು ಅವೆಲ್ಲ ಆಚರಣೆ ಮಲ್ಪುವ. ಆ ಪೊರ್ತುಡ್ಲ ಪೂರ ಕೃಷಿತ ಪರಿಕರನು ನಾವಿರು ಪಡು ನುಗಪ್ಪಡು ಅರಿತ ಮುಡಿ ಪಡು ಮಾತೆಲ್ಲ ತುಳಸಿ ಕಟ್ಟದ ಎದುರು ಹೊರ ಆರಾಧನೆಗೆ ಉಪಯೋಗ ಮಲ್ಪುವ. ನನ್ನ ಕೃಷಿಟು ಮೂಜಿ ವಿಧದ ಸಂಸ್ಕಾರ ಉಂಡು. ಕಾರ್ತಿ ಬುಳೆ, ಸುಗ್ಗಿದ ಬುಳೆ, ಕೊಳಕೆದ ಬುಳೆ. ಇತ್ತೆ ದೀಪಾವಳಿ ಪರ್ವ ಬರ್ನಾಗ ಕಾರ್ತಿ ಬುಳೆ ಕೊಯ್ದು ಇಲ್ಲಿ ನಿಲೀಕೆ ಬಾರು ರಾಶಿ ಪಾಡ್ನ ಒಂಚಿತ್ತಿನ ಒಂಜಿ ಕಾಲದ ಪೊರ್ಲು ಇತ್ತುಂಡು. ಆ ಕಾಲೋಡು ಬೋಡು ಬೋಡಾಯಿಂಚಿತ್ತಿನ ಬೆನ್ನಿದ ಇಲ್ಲು ಬೇತೆ ಬೆನ್ನಿದ ಅಂತಿನಾಗೆಲ್ಲ ಬೆನ್ನಿಡು ಬೆನ್ಪಿನ ಇಲ್ಲು ಮರಿಯಲ್ಲದ ಭಾರಿ ಕಷ್ಟ ಕಾಲನು ದೂರ ಮಲ್ತದು. ಈ ಪೊರ್ತುಡು ಮಾತನ್ನು ಮೋಡೆಡ್ಲ ಒಂಜಿ ತೆಲಿಕೆ ಒಪ್ಪುಂಡು. ದೀಪಾವಳಿ ಪರ್ವನು ಮೂಜಿ ವಿಧಾದ ವಿಂಗಡಣೆ ಮಲ್ತಿರು. ದುಮ್ಮಿನಾನಿ ತೈತಿನಗಲ್ನ ಪರ್ವ. ಈ ಕೂಡು ಕುಟುಂಬಡು ಪತ್ಯಲ್ಪ ಜನ ಬದುಕುಂಚಿತ್ತಿನ ಪೊರ್ತುಡು ಕೂಡು ಕುಟುಂಬದ ಎಡ್ಡೆಪ್ಪಗೋಸ್ಕರ ಪುಣೆದು ಅಲ್ಲಿನ ಸಂದುದು ಪೋಯಿಂಚಿತ್ತಿನ ಹಿರಿಯರ್ನಗಲೇನು ನೆನಪು ಮಲ್ಪುತ್ತಿನ ಪರ್ವನೇ ತೈತಿನಗಲ್ನ ಪರ್ವ. ಆನಿ ತೈತಿನಗಲಿಗೆ ಎಂಚಿನ ಮಾತು ಅರ್ಪಣೆ ಮಲ್ಪುಂಡು ಪಂಡಗ ಬಾರದಕಾಯಿ ಅಂಚೆನೆ ಬೇತೆ ಬೇತೆ ಕಜಿಪು ಕೂಡ ಇಂತಿತ್ತಿನ ವಸ್ತು ಮೀನ್ದ ಕಜಿಪು ದನ ಮಂಜಳು ದರತೆ ಗಟ್ಟಿ ಮಲ್ತದು ತೈತಿನಗಲಿಗೆ ಮಿಸೆಲು ಬಳಸೋನು ಒಂಜಿ ಕ್ರಮ ಉಂಡು. ಬೊಕ್ಕ ಒಂಜಿ ಪ್ರಾರ್ಥನೆ ಮಲ್ತೊಂಡು ಪೊರ್ಲುಡು ಸ್ವೀಕಾರ ಮಲ್ತೊಂಡು ನೋಡು ಪಂಡು ಉಂದೇನು ಮಿಸೆಲು ದೀಪಿನಿ ಅಡ್ಡ ದೀಪಿನಿ ಇಂಚ ಪಂಡು ಲೆಪ್ಪುವೆರು. ಮರ್ದಿನ ದೀಪಾವಳಿ ಪರ್ವ ಶುರುವಾಪಿನಿ. ತುಳುವೆರ್ನ ಕ್ರಮ ಪ್ರಕಾರವಾದ ಮಾತ ದೀಪಾವಳಿ ಪರ್ವದಾನೆ ನಗ ತೆನ್ಕಾಯಿ ಎರ್ಮಾಳು ಮುಟ್ಟ ಎರ್ಮಾಳು ಹಿಡಿದು ತೆನ್ಕಾಯಿ ಒಂತೆ ಆಚರಣೆ ವ್ಯತ್ಯಾಸ ಉಂಡು. ಒಡಿಪು ಅಂಚೆನೆ ಎರ್ಮಾಳು ಮುಟ್ಟದ ಆಚರಣೆ ಪ್ರಕಾರವಾದ ಪರ್ವದಾನಿ ನೀರು ದಿಂಜಾದ ಅವೇನು ಐಕೊಂಜಿ ಐತ ಸಿಂಗಾರ ಮತ ನೆಲ ಗುರ್ಕೆ ಚೆಂಬುದ ಗುರ್ಕೆ ನಗ ತಾಮ್ರದ ಗುರ್ಕೆಡು ಬೋಡಾಯ್ತು ನೀರು ದಿಂಜದು ಐಕ್ ಕಾಟು ಪೂಕುಲೇನು ಮತ ಐತ ಮಲ್ತದು ಶೇಡಿಡು ಬರೆದು ರಂಗೋಲಿ ಪಾಡ್ದು ಮರ್ದಿನ ಅವೇನು ತೂ ಮಲ್ತದು ಬೆಂದಿರು ಬೆಚ್ಚಾದು ಪುಲ್ಲೆ ಪುಲ್ಲೆರ ಕಾಂಡೆ ಸೂರ್ಯ ದೇವರು ಮೂಡ್ದು ಬರಡ್ಡ ಮಾತ ಇಲ್ಲದಾಗಲು ಮಾತ ಪೊರ್ಲುಡು ಮೈನಿಲೀಕೆ ಎಣ್ಣೆ ಪೂಜೆ ಉಂಡು. ಈ ಎಣ್ಣೆ ಪೂಜೆ ನೈಕಲು ಒಂಜಿ ಅರ್ಥ ಉಂಡು. ಇಡೀ ಒಂಜೆರ ತಿಂಗಳು ಕನ್ಯದ ಪೊರ್ತುಡು ಇಡೀ ಕಂಡೊಡೆ ಬೂರೊಂದು ಇಟ್ಟಿನಿಟ್ಟವರ ಕೆಸರು ದೆಕ್ಕೆರ್ಲ ಸಮಕಟ್ಟುಡು ಮೀಯರ್ಲ ತುಳುವೆರೆಗೆ ಪುರುಸೊತ್ತು ಪೂಜಿ ಬೆನ್ನಿದ ಇಲ್ಲದಾಗಲಿಗೆ ಆಯ್ನೀಟವರ ಆನಿ ದಿನ ಪೆದ್ಮೇರಿ ಬೆಚ್ಚ ನೀರು ನಗ ಕೊದಿಪೆಲ್ ನೀರನ್ನೇ ಮೀಯೊಂದುತ್ತೇರು ಮೈನಿಲೀಕೆ ಎಣ್ಣೆ ಪೂಜಿದು ಅವು ಮೀನೈತ ಪರಿಣಾಮವಾದ ಪೂರಾ ಕೆಸರ್ಲ ಅಲ್ಪಡ್ದು ತುರಲ್ದು ಪೋಪುಣು ಅಂಚೆ ಪೋದು ಬತ್ತಿ ಕೂಡಲೇ ಒಂಜಿ ದಿಕ್ಕಡು ಮೆತ್ತೆ ದೋಸೆ ಇಜ್ಜಿನ ದುಮ್ಮದ ಕಾಲುಡು ಮಲ್ಲ ಮಲ್ಲ ಉಡಾರಿಗೆ ಮಲ್ತದು ಐಕ್ ಏನು ಅಂಡರ್ ಸಿರೆ ಕಜಿಪು ಮಲ್ತದು ಬಂಜರ ತಿನ್ನುವೆರು ನೆಲ ಬೆನ್ನಿದ ಇಲ್ಲಿ ಮದ್ದಂಡ ಪೊರ್ತುಡು ಮಾತೆರ್ಲ ಬೊಳನ್ ತೆರೆತ ಉಪ್ಪು ಒಣಸು ಮಲ್ತದು ಮತ ಭಾರಿ ಪೊರ್ಲುಡು ಶಿಸ್ತುಡು ಮಾತೆರ್ಲ ಇಪ್ಪುವೆರು ಇಲ್ಲದೆ ಎದುರಿದ ತುಳಸಿ ಕಟ್ಟೆಗೆ ತುಳಸಿ ಪೂಜೆ ಆಪಿನ ಆನಿ ತುಳಸಿಗೆ ಪೊರ್ಲುಡು ಹೊಸ ಮಣ್ಣು ಮೆತ್ತದು ಇತ್ತಟ್ಲಕ್ಕ ಇಂಗ್ಲೀಷ್ ತುಳಸಿ ಕಟ್ಟೆ ಹತ್ತು ಆ ಪೊರ್ತುಡು ಪೊರ್ಲುಡು ಮಣ್ಣು ಮೆತ್ತದು ಐತ ಸಿಂಗಾರ ಪಾಡ್ದು ಅಂತೆ ನುಂಗನಗಲೆ ಐಕ ಅಮ್ಮಿ ಮಾತ ಪೂಜಿದು ಐಕ ಸೇಡಿ ಬರೆದು ಪೊರ್ಲು ಮಲ್ಪುವೆರು ಐಕ್ ಕರ್ಮುದ ದೈ ಅಂಚೆನೆ ಈ ಪುಣಿಕೆದ ದೈ ನೆಲ್ಲಿದ ದೈ ಇನ್ನು ಇಂಚ ಗೆಲ್ಲಿನ ಕೊಣತದ್ದು ನಡೆದು ಐತ ಸಿಂಗಾರ ಮಲ್ಪುವೆರು ಅವೇ ಪೊರ್ತುಡು ಬಯ್ಯದ ಪೊರ್ತುಡು ಭೂಮಿಗೆ ಮುಲ್ಪುದಿವೆರಿಗೋಸ್ಕರವಾದ ಜವಣೇರು ನಾಲ್ ಕಾಂಟೆಡು ಮತ್ತು ತಯಾರು ಮಲ್ಪುವೆರು. ಬಜ್ಜೈದ ಪೂಳು ಬಚ್ಚಿರೆ ಪೊಟ್ಟು ಬಜಿಲು ಅವೇ ರೀತಿಡು ಕುತ್ಕ ತಪ್ಪು ಜಂಗಮದ ತಪ್ಪು ಜಂಗಮದ ಈ ತಪ್ಪು ಇಂಚೆನೆ ಉನ್ನೇನು ಮಾತ ಒಕ್ಕ ಕೋಲ್ನಿನೆ ಈತೇನು ಮಾತ ಕೊಣತದೆ ತಯಾರು ಮಲ್ತೀಪೇರು ಮಡ್ಲದ ಉನುಂಗೆಲು ಒಲಿಟ್ಟು
ಆ ತೂಟೆ ಕಟ್ಟದು ಬಯ್ಯದ ಪೊರ್ತುಗೆ ಮಾತ್ರ ತಯಾರು ಮಲ್ಪುವೆರು. ಮಧ್ಯಾಹ್ನ ಪೊರ್ತುಡು ಮಾತೆರ್ಲ ಕೊಡಿ ಭಾರತ ರೇಟ್ ಇಲ್ಲಡು ತುಳಸಿ ಪೂಜೆ ಮಲ್ಪುನಗಲು ಬೇತನೆ ಆಚರಣೆ ಪೋಡು ಅಗಲು ಮತ್ತೆ ವೃತಾಚಾರಣೆ ಉಪ್ಪುವೆರು ತುಳಸಿ ಕಟ್ಟೆಡು ಎದುರು ಇಪ್ಪುನ ಪೂರಿನ ಐತ ಸಿಂಗಾರ ಆಯ್ಬಕ್ಕ ಇಲ್ಲಡು ಒಣಸು ಮಲ್ತದು ಜವನೇರು ಬಯ್ಯ ಅವನಗ ಭೂಮಿಗೆ ಬೊಲ್ಪುದಿವೆರೆಗೆ ಪಿದಾಡುವೆರು. ಭೂಮಿಗೆ ಬೊಲ್ಪುದಿವೆರೆನಗ ಒಂಜಿ ಕಾಲುಡು ನಮ್ಮ ಜಾನಪದ ಐತಿಹ್ಯ ಪ್ರಕಾರವಾದ ಬಲಿ ಚಕ್ರವರ್ತಿ ಪಂಪಿನ ಪ್ರಸಿದ್ಧ ಚಕ್ರವರ್ತಿ ತುಳುನಾಡು ವರ್ಮೆ ಆಳ್ತನ ಮಲ್ತೊಂದು ತುಳುವೆರ್ನ ರಾಜೇ ಪಣದು ಭಾರಿ ಒಂಜಿ ಶ್ರದ್ಧಾಧರ್ಮೋಡು ನಮ್ಮ ಮಾತು ಒಪ್ಪಂದು ಬೈದ. ಬಲಿ ಚಕ್ರವರ್ತಿನ ಬೇತೆ ಕತೆಟ್ ವೈದಿಕರು ಆಯನು ಸೂತಳಗು ಮೂಜಿ ಮುಟ್ಟು ಜಾಗನು ಆ ವಾಮನೆ ಬತ್ತದು ಕೇಣದು ಆಯನು ಸೂತಳಗು ದೊಂಕಿಯರು ಪಣದುಂಡು ಅಂಡ ನಮ್ಮ ಕತೆಟ್ ಏನ ಪಣ್ಪುಂಡಾಗ ತುಳುವಾರ ಬಲಿ ಅಂದ್ರೆ ಏನು ಪಣ್ಪುಂಡು ಪಣ್ಣಾಗ ಆಯನು ಬಲಾತ್ಕಾರೋಡು ತೆನಕಾಯಿ ರಾಜ್ಯ ಕಡಪುಟ್ನಾಗ ಕಣ್ಣ ನೀರು ದೆತ್ತೊಂಡು ಆಯ ತಿರುಗು ತೂದು ತೆನಕಾಯಿ ರಾಜ್ಯ ಪೋನಾಗ ಆ ಮೂಜಿ ದಿನದ ಬರಿಕ್ ನಗ ಸೋಣದ ಸಂಕ್ರಾಂತಿ ಅಂಚೆನೆ ಆಟಿದ ಅಮಾವಾಸ್ಯೆ ಅಂಚೆನೆ ಕೊಡಿ ಪರ್ಬದ ಆ ಪೊರ್ತುಗು ಬಲ್ಲ ಬಲಿ ಅಂದ್ರೆ ಆಪಣದು. ಈ ಪೊರ್ತುಡು ಬಯ್ಯಡು ಒಂಜಿ 4 ಕಾಂಟೆಡು ಮಾತ ಪರಿಕರನ್ನು ದಿವೊಂದು ತೂಟೆನು ಪೊತ್ತೊಂದು 4 ಜವಣೇರು ಕಂಡಗು ಪಿದಾಡುವೆರು ಬೊಲ್ಪುದಿವೆರೆಗೆ ಬೊಲ್ಪುಡು ಒಂಜಿ ಈಶಾನ್ಯದ ಮುಲ್ಲೆಡು ಬೊಲ್ಪುಡು ಅಲ್ಪ ಕೋಲ್ನಿನ ಪೊತ್ತದೀದು ಅಲ್ಪ ಬೋಡು ಇಂದು ರೀತಿಡು ಒಂಜಿ 2-3 ಬಚ್ಚಿಡೆ ಬಜ್ಜೆಯಿ ಅಂಚೆನೆ ಬಜ್ಜಿಲು ತಾರೈದ ಪೂಳು ಮಲ್ತದು ಅವೇನು ಪಾಡ್ದು ಕುದುಕ ತಪ್ಪು ಜಂಗಮ ತಪ್ಪನ್ನು ಪಾಡ್ದು ಅಲ್ಪ ಬಲಿಯಿಂದಲೇ ಪುನಃ ಭಾರೀ ಒಂಜಿ ಪೊರ್ಲು ಕೆಲವು ಪದಕುಲಿಲ್ಲ ಅವೇನು ಏನು ಮುಲ್ಪ ಪಣಪುಜಿ ಓ ಬಲಿಗಿಂಡ ಬಲಿ ಅಂದ್ರ ಬಲಿಯೇ ಓ ಕೂ ಇಂಚ ಬೇತೆ ಜಾಗಡು ಬೇತೆ ರೀತಿಡು ಬಲಿ ಅಂತಂದಲೇ ಪೋಯರು. ಅಮಾವಾಸ್ಯದ ದಿನ ಊರಿಡೀ ಕಾರ್ಗತ್ತಲೆ ಆ ಕಾರ್ಗತ್ತಲೆದ ಪೊರ್ತುಡು ಬಲಿ ಅಂದರೆ ಹಗಲು ಇಡೀ ಊರು ಒಲ್ಪತ್ತು ಉಂಡಲ ಬೊಡ್ಪು ಬರ್ತದು ಬಲಿ ಲೆಪ್ಪನು ಪೊರ್ತುಡು ಬಲಿ ಅಂದ್ರೇ ಸಾಕ್ಷಾತ್ ಬರ್ತದೆ ತುಳುವೆರೆನ ಒಟ್ಟುಗು ಆ ಬಾಂಧವ್ಯನು ಬೆಸವೇನ ಪಂಪಿನ ಒಂಜಿ ಮನಮೋಹನವ ಹಿಂಚಿತ್ತಿನ ಒಂಜಿ ಸಂದರ್ಭ ಅಲ್ಪ ಪುಟು ಬರ್ಪುಡು ಅವೇನು ಪೂರ ಆಯ್ನಡಿದು ಬಕ್ಕ ಇಲ್ಲದ ಎದುರು ಜಾಲ್ಡ್ ಮಾತ ಬೈತ ಮುಟ್ಟೆಗಿಲ್ಲ ಅವೇ ರೀತಿ ಪೂಜೆ ಆವಡು ಐದು ಬಕ್ಕ ದೀಪಾವಳಿ ಕಂಬ ಪಣದು ಒಂಜಿ ಉಂಡು ಬಲಿ ಕಂಬ ದೀಪಾವಳಿ ಕಂಬವನ್ನು ಆಚಾರ್ಯ ಬರ್ತದೆ ಅವೇನು ಸ್ಥಾಪನೆ ಮಲ್ತು ಪೋಪಿನ ಕ್ರಮ ಇತ್ತು ಐಟ್ 4 ಅಟ್ಟಳಿಗೆ ದೀದು ಅಲ್ಪದ ತುಡಾರು ಪೊತ್ತದು ಟಿಬಿಲೋಡು ದೀಪ ಪೊತ್ತದು ಆ ಬಜ್ಜೆ ಮತ ಅಲ್ಪಲ ಅವೇನು ಪಾಡ್ದು ಬಲಿಂದ್ರಲ್ಲಿ ಎತ್ತದು ಕಡೆಗೆ ತುಳಸಿ ಪೂಜೆಗೆ ತಯಾರಪ್ಪೇರು. ತುಳಸಿ ಪೂಜೆಗೆ ತಿರುಪತಿ ತಿಮ್ಮಪ್ಪ ದೇವರನ್ನೆಲ್ಲ ಬಲಿಯಿಂದ್ರಗಲ ಭಾರಿ ನಿಕಟ ಬಾಂಧವ್ಯ ತಿರುಮಡ್ಪಿನ ಜಾನಪದ ಇತಿಹಾಸ ಉಂಟು. ಆ ಪೊರ್ತುಡು ತಿರುಪತಿ ತಿಮ್ಮಪ್ಪ ದೇವರನ್ನು ಆ ತಿರುಪತಿಯ ಒಡೆಯಾಯಿನ ತಿರುಪತಿ ತಿಮ್ಮಪ್ಪ ದೇವರನ್ನು ಆರಾಧನೆ ತುಳಸಿಯ ಮುಖಾಂತರವಾದ ಮಲ್ಪೇರು. ಆದಾಗ ಅಲ್ಪ ವರ್ಷಾನುವರ್ಷ ಅಟ್ಟೊಡು ತಿಂತಿತ್ತಿನ ಆ ತಿರುಪತಿ ದೇವರನ್ನು ಮುಡಿಪುನ್ನು ಪತನ್ನು ಬತ್ತದು ಪಿದೈದು ಐಕ ಮತ್ತು ಆರಾಧನೆ ಉಂಡು. ತಿರ್ತು ಇಲ್ಲ ಗುರುಕರೆ ಏರು ವಿಲ್ಲ ಗುರುಕರೆನಾಗ ಮದುವೆ ಆದು ಮುಡಿದು ಇತ್ತಿನ ಮನುಷ್ಯನೇ ಆವಡು ನಗ ವಿಧವೆ ಹತ್ತಿರ ವಿದುರನಗಲು ಐಟ್ ಭಾಗವಹಿಸುಜರು ಐಕ್ ಕಾಣಿಕೆ ದರ್ಪೆರೆ ಉಂಡು ಕಾಣಿಕೆನ ತಾರಾಯಿ ದರ್ಪೆರೆ ಉಂಡು ಅಲ್ಪ ಮಾತ ಗಜ್ಜೆ ಮಲ್ತದು ಇಲ್ಲೇ ಎದುರು ಕಲಸಿದು ಬೊಕ್ಕ ಅವೇನು ಪೊರ್ಲುಡು ಐತ ಸಿಂಗಾರ ಮಲ್ತದು ತುಳಸಿಗಿಲ ಹೂ ಪಾಡ್ದು ಐತ ಸಿಂಗಾರ ಮಲ್ತದು ನಾನ ಮಾತ ಆದಿ ಬೊಕ್ಕ ಗಜ್ಜೆ ಐ ಬೊಕ್ಕ ಐತ ಸಿಂಗಾರ ಮಲ್ತದು ತುಡರು ದೆರ್ತದು ಕಾಣಿಕೆ ದರ್ಪುನಾಗ ಕ್ರಮವತ್ತಾದ ಮೂಜಿ ಹತ್ತದ 5 ಜನ ಮಾತ್ರ ಪೊಂಜವುಲ ಇಲ್ಲದ ಗುರುಕರೆಲ್ಲ ತಾರೆ ಕಾಣಿಕೆ ದರ್ತದೆ ತುಳಸಿಗೆ ಮೂಜಿ ಸುಟ್ಟು ಬರ್ತದೆ ಆ ನೀರನ್ನು ತುಳಸಿಗೆ ಬಿಡ್ದು ಕಾಣಿಕೆ ದೀದು ಗಜ್ಜೆಯನ್ನು ಮತ್ತು ಬಳಸದು ಪೊರ್ಲುಡು ಕುಲ್ ದೀಪರು ಐದು ಬೊಕ್ಕ ಇಲ್ಲ ಆಯ್ತಾ ಎದುರು ಭಾಗೋಡು ಒಂಜಿ ಬೊಳ್ದು ಬೈರಾಸನ ಪತ್ತದು ನನ್ನ ಅವು ಏನ ತಿರುಪತಿ ತಿಮ್ಮಪ್ಪ ದೇವರು ಗೋವಿಂದ ಒಣದು ಇಂಚ ಮೂಜಿ ಸರಿ ಎತ್ತದೆ ಪೊರ್ಲುಡು ಆ ಒಂಜಿ ಪರ್ಬನ್ನು ಆಚರಣೆ ಮಲ್ಪುವೆರು. ಅಂಚೆನೆ ಅವು ಆಯಿ ಬಕ್ಕ ನನ್ನ ಕಲಶ ವಿಸರ್ಜನೆ ಮಲ್ತದು ಪೊರ್ಲುಡು ಆರತಿ ಅವೇರು ತುಂಬದ ಆರತಿ ಮಲ್ಪುವೆರು. ಆರತಿ ಮಲ್ತಿ ಬಕ್ಕ ನನ್ನ ವಿಸರ್ಜನೆ ಮಲ್ತದು ಮಾತೆರ್ಲ ಆ ಪ್ರಸಾದವನ್ನು ಸ್ವೀಕಾರ ಮಲ್ಪುವೆರು. ಕೆಲವು ದಿಕ್ಕಡು ಒಂಜಿ ಪಾನಕ ಮಲ್ತದ್ಲ ದೀಪಿನ ಕ್ರಮ ಉಂಟು ಅವೇರ್ದು ಬಕ್ಕ ಆನಿತನ ರಾತ್ರಿಗೆ ಮಾತೆರ್ನ ಒಣಸಾಯಿನ ಬಕ್ಕ ಇಲ್ಲ ಗುರುಕರೆ ನೇಲ ಪಿತ್ತಳೆದ ನೇಲ ಕೈ ಸೆಟ್ಟಿ ಬಣ್ಪೇರು ಒಂಜಿ 2-4 ಸೇರು ಬಾರು 10 ಚಿತ್ತಿನ ಕೈ ಸೆಟ್ಟಿದ ಮಿತ್ತು ನಿಲೀಕೆ ಬಾರು ಪಾಡ್ದು ಹೊಸ ಬಾರ್ನು ಪಾಡ್ದು ಐತ ಮಿತ್ತೊಂಜಿ ಟಿಬಿಲ ದೀದು ಐಕ್ ಪಣತೆಗೆ ಟಿಬಿಲ ದೀದು ಬತ್ತಿ ಪಾಡ್ದು
ತಿಬಿಲೋಡು ಸುಡಾರು ಪತ್ತದು ಅವೇನು ಮಾತ ದಿಕ್ಕಿಗೂ ಸುಡಾರು ತೋಜದು ಇಲ್ಲದ ಸಾಲು ಸಾಲು ತಿಂಚಿತ್ತಿನ ಕಿದೆಟ್ಟು ಎತ್ತಿನ ಐವನು ಊದು ಕೈ ಕಂಜಿಲೆಗಲ ತುಡರು ತೋಜದು ಐತ ಸಿಂಗಾರು ಮತ ಒಪ್ಪುಟ್ಟು ಮಲ್ತದು ಕಡೆಕ್ ಆನಿದ ಪೊರ್ತುಡು ಇಡೀ ಪರ್ಬಗು ಒಂಜಿ ಕಡೆ ಬರ್ಪುಂಡು ಮರ್ದಿನ ಗೋಪೂಜೆ ಅವೇ ಒಂಜಿ ದಿನ ತೈತಿನಗಲ್ನ ಒಂಜಿ ದಿನ ಇತ್ತಿನಗಲ್ನ ಮೂಜಿನ ದಿನ ಗೋಪೂಜೆ ಈ ಗೋಪೂಜೆ ದಾನಿ ಪುಲ್ಲೆ ಪುಲ್ಲೆರೆ ಕಾಂಡೆ ನೀರಿತ್ತಿನ ಆ ಮದಗೋಗು ಅಂಚಿನ ಕೈತಲಿತ್ತಿನ ಸುದೇಕ್ ಈ ಜಾಗಕ್ಕೆ ಕೈ ಕಂಜಿಲೆ ಪೂರ ದೇರ್ದು ಪೊರ್ಲುಡು ಐತ ಐಕಿಲೇನು ದೆಕ್ಕದು ಮೀಟಿನ ಕುರೆದು ಎತ್ತದು ಅಮ್ಮಿ ಪಸದ ಅಮ್ಮಿನ ನಿರ್ಮಲ ಮಲ್ತದು ಐದು ಪಕ್ಕ ಐಕಿಲೆಗೆ ಸೇರಿ ಬರೆದು ಮಿಠಾಯಿ ಪೂವು ಅಂಚೆನೆ ಅಲ್ಲಿ ಕಂಡೆ ಪೂ ಪಣದು ಪಣ್ಪೇರು ಅವೇನು ಕೊಣತು ಪೊರ್ಲುಡು ಐತ ಮಲ್ತದು ಇಲ್ಲ ಮಾತ ಕಿದೆತ್ತ ಕೈತಲ್ಲಿ ದೇರ್ದು ಪಿದ ಇಡು ಇಲ್ಲ ಗುರುಕಾಡ್ತಿ ಬರ್ತದೆ ಮಾತ ಕೈ ಕಂಜಿಲೆಗ್ಲ ಆ ಸುಡಾರು ದೇರ್ತದೆ ಐಕಿಲೆಗೆ ಆನಿ ಐಕಿಲೆಗೆ ಮಲ್ತಿನ ಗೋಲ್ದಿ ರೇಟ್ ಇಂಚೆನೆ ಅವು ಈ ಅಡ್ಡ ಮಲ್ತದೆ ಗಟ್ಟಿ ಮಲ್ತದೆ ಮಾತ ಕೈ ಕಂಜಿಲೆಗೆಲ್ಲ ತಿನ್ಪದು ಆರತಿ ಮಲ್ತದೆ ಕಾರು ಮುಟ್ಟುದು ಸ್ವಲ್ಪ ಸಂದಾಯ ಮಲ್ಪೇರು ಇತ ಮಲ್ತಿ ಲೆಕ್ಕ ಫೋಟೋ ದೀದು ಕೈ ಕಂಜಿಲೆಯನ್ನು ಪೂಜೆ ಮಲ್ಪುನತ್ತು ಇತ ಮತ ಗೋಪೂಜೆ ಮಲ್ಪೇರು ಅಂಡ ಕೈ ಕಂಜಿಲೆಯನ್ನು ಫೋಟೋ ದೀದೆ ಪೂಜೆ ಮಲ್ಪುನ ಒಂದು ಸಂಸ್ಕಾರವನ್ನು ಬೈದ ಅನ್ನೋ ಪರಿಸ್ಥಿತಿ ಅಂಚ ಬದಲಿ ಆತನು ಅಂಚ ಮಲ್ತದೆ ಈ ಮೂಜಿ ದಿನ ನನ್ನ ಊರಿಡೀ ಇಟ್ಟಿನ ಮುಳ್ಳು ಕಜಾವು ಒಂದೇನು ಒಟ್ಟು ಮಲ್ತದೆ ಊರ್ದ ಒಂಜಿ ಅಲ್ಪ ಪತ್ತೇರಿ ಕೂಟ ಒಂಜಿ ಒಳ್ಳೆದು ಊರು ಸೇರಿನ ಒಂಜಿನ ಕೂಟ ಒಪ್ಪುಂಡು ಅಲ್ಪ ಕೊಣತದೆ ರಾಶಿ ಪಾಡ್ದು ಮುಳ್ಳ ಮುಟ್ಟೆ ಪಡೆದು ಮಲ್ಪೇರು ಇತ್ತ ನಮ್ಮ ಮಲ್ಪುನ ಶುದ್ಧೀಕರಣ ಹತ್ತಿರ ಪರಿಸರ ನೈರ್ಮಲ್ಯ ನಮ್ಮ ಹಿರಿಯರ್ನಗಲು ಬಾರಿ ದುಂಬಡೆ ನಡಪಕೊಂಡು ಬೈದೇರು ಮಾತ ಮುಳ್ಳು ಕಾರು ಕಂತು ನಾವು ಅಲ್ಪ ದಾಖಲು ಇಡೀ ಜವಣೇರು ಕೂಟವಾದ ಬರ್ತದೆ ಆ ಮುಳ್ಳ ಮುಟ್ಟೆಗೆ ತೂಕೊಡ್ದು ಸುತ್ತ ನಲ್ಪುದು ಐಕ ಕ್ರಮ ಪ್ರಕಾರವಾದ ಕೆಲವು ದೇವಸ್ಥಾನದ ಎದುರು ಡೋಲು ಮಾತ ಪಾಡ್ದು ನಲ್ಪುನ ಉಂಡು ಐಕ ಮಾತ ಸಂದರ್ಭ ಅಂಚೆನೆ ಕೆಲಸ ಉಂಡು ಅಂಚೆನೆ ಜವಣೇರು ಶಕ್ತಿಗಲ್ಲು ತೆರ್ಪುನು ಇಂಚಿತ್ತಿನ ಕೆಲಸ ಮಲ್ಪೇರು ಒಟ್ಟುಡು ಅಂಚೆನೆ ಪಟಾಕಿ ಪುಡಪುನ ಮಾತ ಇಟವು ಸಂತೋಷ ಕೂಟವಾದ ಬೈದೀನಿ ಒಂಜಿ ಪರ್ವ ಪಂಚಮಿ ಆಲೋಚನೆ ಆರಾಧನೆ ಮಲ್ಪನ ನಿಜವಾದ ಪಟಾಕಿ ಆ ಕಾಲೋಡು ಆತ ಪ್ರಸಿದ್ಧ ತುಳುವೆರ್ನ ಆಚರಣೆ ಬೊಕ್ಕ ಬೆಡಿಲ ಅಂಚೆನೆ ಪಟಾಕಿಲ ಅಂಚೆನೆ ಬೊಕ್ಕ ಮತ್ತು ಅವು ವಿವಿಧ ವಿನೋದಾವಳಿ ಮನೋರಂಜನೆಗೆ ಬೈದನು ಒಟ್ಟುಡು ದಿಗುಪೊಳಿ ಪರ್ಬಗುಲ ನಮ್ಮ ಬೆನ್ನಿಗಲ ಕೃಷಿಕರಿಗಲ ಅನ್ಯೋನ್ಯವಾಯಿನ ಸಂಬಂಧ ಉಂಟು ಇನ್ನು ಈ ಬೆನ್ನಿನ ನಮ್ಮ ಪೂರ ಲಾಭಾಂಶದ ದೃಷ್ಟಿಯಿಂದ ತೂಕ ಮಲ್ಪುವ ಬೆನ್ಪಿನ ಜನಕುಲು ಇದ್ದೇರು ಆನೆ ಎಲ್ಲಿ ಬಾಲೆಡು ತೋರಿಸಿ ನಾವು ಪರಬರ್ನ ಮುಟ್ಟ ಕಂಡೋಡೆ ಪೊರ್ಮೊಂದುತ್ತೇರು ಯಾಕಂದ್ರೆ ನಂಗೆ ಬೇತೆ ಉಣಿಯರಿಗೆ ದಾಲೆ ಇಜ್ಜಾಂಡು ಆಯ್ನ ಇಟ್ಟವರ ದೀಪಾವಳಿ ಪರ್ಬದ ಈ ಮೂಜಿ ತಿನ್ನಲ ನಿಗಲಿಗೆ ಮಾತ ನಮ್ಮದಿನ ಚಿತ್ತಿನ ತುಳುವ ಮನೆ ಮಂಚೋಡುತ್ತಿನ ಮಾತ ಶಕ್ತಿ ಇಲ್ಲ ನಿಗಲ್ ನಮ್ಮನ್ನು ಬೈತಿನ ಮಾತ ದೇವರನಾಗಲ್ಲ ಎಡ್ಡೆ ಮಲ್ಪಡು ಪಣ ದೈವ ದೇವರ ಪ್ರಾರ್ಥನೆ ಮಲ್ಕೊಂಡು ಎಡ್ಡೆಪ್ಪು ಬಯಕು